ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 13/5/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಚೋಕುಲೆ ಮಸ್ತ್ ದೇಹದಾರ್ದೊಟ್ಟಿಗೆ ಪ್ರೀತಿನ ದೆಪ್ಪುಲೆ ಒರಿ ವಿದೇಹಿ ಬಾಬನ ನೆನಪು ಮಲ್ಪಲೆ ಅಪಗನಿಕಲ ಮಾತ ಅಂಗಳು ಶೀತಲಾದ ಬಡ್ದು. ಪ್ರಶ್ನೆ: ಏರು ದೈವಿಕೊಳತ ಆತ್ಮಾದುಲ್ಲೆರೋ ಅಕಲ್ನ ಚಿನ್ನೆಲುದಾದ ತರ ದೈವಿಕೊಳತ ಆತ್ಮಳಿಗೆ ಈ ಪರತ್ತು ಪ್ರಪಂಚದ ಸಹಜವಾದ ವೈರಾಗ್ಯಪುಂಡು. ರಡ್ ಅಕಲ್ನ ಬುದ್ಧಿ ಬೇಹದ್ದುಡುಪುಂಡು ಶಿವಾಲಯಡು ಬೈರೆಗಾದ ಅಕಲ್ನ ಪಾವನ ಪೂವಾಪುನ ಪುರುಷಾರ್ಥ ಮಲ್ಪುವೆರು. ಒವ್ವೆ ಅಸುರಿ ನಡವಳಿಕೆಡು ನಡಪುಜಿರು ತಮ್ಮ ಲೆಕ್ಕ ಪತ್ರವನ್ನು ದೀವಣುವೆರು. ಒವ್ವೆ ಅಸುರಿ ಕರ್ಮ ಆತಿಜತ್ತೆ ಬಾಬಾಗ ಸತ್ಯನೆ ತೆರಿಪುವೆರು ಎಂಚಿನೆಲ್ಲ ಮುಚ್ಚಿದ್ದೀಪುಜಿರು. ಗೀತೆ 6 ಏಪಲ ಎಂಕ್ಲೆರ್ದು ದೂರಾದ ಪೂಜಿರು. ಓಂ ಶಾಂತಿ. ತೇ ಇನ್ನು ಬೇಹದ್ದದ ಪಾತೆರಾದುಂಡು ಹದ್ದದ ಪಾತೆರ ಮಾತಲ ಪಿದರ್ದು ಪೋಪುಂಡು. ಪ್ರಪಂಚಡಂತೂ ಮಸ್ತ್ ಜನನು ನೆನಪು ಮಲ್ಪೊಡಾಪುಂಡು ಬೊಕ್ಕ ಮಸ್ತ್ ದೇಹದಾರ್ನ ಜೊತೆ ಪ್ರೀತಿ ಉಂಡು ಓರಿ ಬಾಬನೆ ವಿದೇಹಿಯಾದುಲ್ಲಿರು. ಅರೆಗ್ ಪರಮಪಿತ ಪರಮಾತ್ಮ ಶಿವಪಂದ ಲೆಪ್ಪೊಡಾಪುಂಡು. ನಿಕುಲಿತ್ತೆ ಯಾರ್ನ ಜೊತೆಟೆ ಬುದ್ಧಿ ಯೋಗೊಂಡು ದೀವೊಡಾಪುಂಡು. ಒವ್ವೇ ದೇಹದಾರಿನ ನೆನಪು ಮಲ್ಪೆರೆ ಬಲ್ಲಿ ಬ್ರಾಹ್ಮಣರಿಗೆ ತಿನ್ಪವನೆ ಮಾತಲ ಕಲಿಯುಗದ ಸಂಪ್ರದಾಯದಾದುಂಡು. ಅಲ್ಪದ ಸಂಪ್ರದಾಯ ಬೊಕ್ಕ ಮುಲ್ಪದ ಸಂಪ್ರದಾಯ ಸಂಪೂರ್ಣ ಭಿನ್ನವಾದುಂಡು. ಮುಲ್ಪ ಒವ್ವೇ ದೇಹದಾರಿನ ನೆನಪು ಮಲ್ಪುಲೆ ಕಜ್ಜಿ ಓಡೆ ಮುಟ್ಟ ಆ ಸ್ಥಿತಿ ಬರ್ಪುಂಡು. ಅಡೆ ಮುಟ್ಟಗಳ ಪುರುಷಾರ್ಥ ನಡತೊಂದುಪ್ಪುಂಡು. ಬಾಬಾ ತೆರಿಪೆಯರು ಜೋಕ್ಲು ಏತು ಸಾಧ್ಯನೋ ಆತು ಪರತು ಪ್ರಪಂಚಡು ಏರು ಮಾತೆರ್ಲ ಉಲ್ಲೆರೋ ಮಾತೆರಲ್ಲ ಮರಪೊಡಾಪುಂಡು. ಇಡೀ ದಿನ ಬುದ್ಧಿಡು ಇಂದುವೆ ನಡತೊಂದುಪ್ಪಡು. ಏರಿಗೆ ಎಂಚ ತೆರಿಪವನು ಮಾತೆರೆಗಳ ತೆರಿಪೋಡಾಪುಂಡು. ಬಲೆ ವಿಶ್ವದ ಭೂತ ಭವಿಷ್ಯ ವರ್ತಮಾನವನ್ನು ತೆರಿಯೋನ್ಲೆ ಇಂದೇನು ಏರ್ಲ ತೆರಿಯೋನು ಜೀರು. ಭೂತ ಕಾಲ ಪಂಡ ಏಪೊರ್ದಿಂಚಿ ಸುರುವಾಂಡು ವರ್ತಮಾನ ಪಂಡ ಇತ್ತೆ ಎಂಚ ನಾವೊಂದುಂಡು. ಸತ್ಯಯೋಗರ್ದು ಸುರುವಾಪುಂಡು. ಐದವರ ಸತ್ಯಯೋಗರ್ದು ಪತ್ತದು ಇಡೆ ಮುಟ್ಟಗ್ಲ ಬೊಕ್ಕ ಭವಿಷ್ಯ ಎಂಚಿನಾದುಂಡು ಪನ್ಪುನೇನು ಪ್ರಪಂಚದಕ್ಕಲು ತೆರಿಯೊಂದಿಜೀರು. ನಿಕಲು ಜೋಕುಲು ತೆರಿಯೊಂದರು ಐನರ್ದವರ ಚಿತ್ರ ರಚನೆ ಮಲ್ಪೆರು. ಇಂದು ಮಸ್ತ್ ಮಲ್ಲ ಬೇಹದ್ದದ ನಾಟಕವಾದುಂಡು. ಅಕುಲಂತೂ ಸುಳ್ಳು ಹದ್ದದ ನಾಟಕನು ಮಸ್ತ್ ರಚನೆ ಮಲ್ಪೆರು. ಕಥೆಕ್ಲಿನ ರಚನೆ ಮಲ್ಪುನಕ್ಲೆ ಬೇತೆಕ್ಲಾದುಪ್ಪೆರು. ಬೊಕ್ಕ ನಾಟಕದ ದೃಶ್ಯ ರಚನೆ ಮಲ್ಪುನಕ್ಲು ಬೇತೆಕ್ಲಾದುಪ್ಪೆರು. ಇಂದು ಮಾತ ಅದೃಶ್ಯ ಅತ್ತಂದ ರಹಸ್ಯ ನಿಕಲ್ನ ಬುದ್ಧಿಡುಂಡು. ಇತ್ತೆ ಎಂಚಿನ ಮಾತ ನಡಪರು ಎಂಚಿನ ಮಾತ ತೂಪರು ಅವು ಮಾತಲ ಒರಿಯುಜಿ ವಿನಾಶ ಆದ ಬುಡುಪುಂಡು. ಐನರ್ದವರ ನಿಕಲು ಸತ್ಯುಗಿ ಹೊಸ ಪ್ರಪಂಚದ ದೃಶ್ಯನು ಮಸ್ತಿ ಎಡ್ಡೆ ತೋಚಿಪೋಡಾಪುಂಡು. ಎಂಚ ಅಜ್ಮೇರಡು ದ್ವಾರಿಕ ಉಂಡು. ಐನರ್ದವರ ಐಟ್ಲ ಆ ದೃಶ್ಯನು ತೆತ್ತೊಂದು ಹೊಸ ಪ್ರಪಂಚನು ಬೇತೆಯದು ಮಲ್ತು ತೋಚ್ಪಲೆ ಈ ಪರತು ಪ್ರಪಂಚಗೂ ಸೂಬುರ್ರೆಂಡು ಇಂದೆತ್ತ ನಕ್ಷೆ ಉಂಡತ್ತೆ. ಇತ್ತೆ ಹೊಸ ಪ್ರಪಂಚ ಬರ್ಪುಂಡು. ಇಂಚಿನ ವಿಚಾರನು ಮಸ್ತ್ ಎಡ್ಡೆ ಮಲ್ಪೊಡು. ಇನ್ನೇನಂತೂ ನಿಕಲು ತೆರಿಯೊಂದರು ಈ ಸಮಯಡು ಮನುಷ್ಯರು ಕಲ್ಲು ಬುದ್ಧಿಯಾದುಂಡು. ನಿಕಲು ತೆರಿಪವರು ಅಂಡ್ಲ ಸಹ ಬುದ್ಧಿಡು ಕುಲ್ಲುಜೆ ಎಂಚ ನಾಟಕಗಾರ ಪೊರ್ಲುದ ದೃಶ್ಯನು ಮಲ್ಪೇರು. ಅಂಚನೆ ಏರಡ್ದ ಅಂಡಲ ಸಹಯೋಗನ ದೆತೊಂದು ಸ್ವರ್ಗದ ದೃಶ್ಯನು ಮಸ್ತ್ ಎಡ್ಡೆ ಮಲ್ಪೋಡು. ಹಿಂದೆ ಕಾಕು ನಾವು ಮಸ್ತ್ ಎಡ್ಡೆ ಉಪಾಯನು ತೆರಿಪೇರು. ಐನು ತೂಯಿನ ಕೂಡ್ಲೆ ಮನುಷ್ಯರು ಬತ್ತದು ತೆರಿಯುನ್ನ ಅಂಚ ಮಸ್ತ್ ಎಡ್ಡೆ ಮಲ್ಪೋಡು. ಅವಶ್ಯವಾದ ಸತ್ಯೋಗುಟ್ಟು ಒಂಜೆ ಧರ್ಮ ಇತ್ತಂಡು. ನಿಕಲು ಜೋಕ್ಲೆಡ್ಲ ಕೆಲವರೆಗೆ ಧಾರಣೆ ಆಪುಂಡು. ದೇಹಾಭಿಮಾನದ ಬುದ್ಧಿನು ಚೀಚಿ ಪನೋಡಾಪುಂಡು. ದೇಹಿ ಅಭಿಮಾನಿ ಜೋಕ್ಲೆಗೆ ಪೂಕುಲು ಬಂದು ಪನೋಡಾಪುಂಡು. ಇತ್ತೆ ನಿಕಲು ಪೂಕುಲಾದುಲ್ಲರು ದೇಹಾಭಿಮಾನೋಡು ಇತ್ತೆರಡ ಮುಳ್ಳುಗು ಮುಲ್ಲಾದೆ ಉರಿವರು. ನಿಕಲು ಜೋಕ್ಲೆಗಂತೂ ಈ ಪರತ್ ಪ್ರಪಂಚದ ವೈರಾಗ್ಯ ಉಂಡು. ಈ ವೈಶಾಲ್ಯರ್ದು ಮಸ್ತ್ ತಿರಸ್ಕಾರ ಉಂಡು. ಇತ್ತೆ ಎಂಕ್ಲು ಶಿವಾಲಯಡು ಪೋಯರ ಪೂಕುಲಾದುಲ್ಲ. ಆ ಒಂದು ಒಂಜಿ ವೇಳೆ ಕೂಡ ಇಂಚಿನ ಹಾಳು ಚಲನೆಡು ನಡಪರು ಪಂದಿತ್ತಂಡ ಇತ್ತೆ ಮಕ್ಳೆಡ ಭೂತ ಪ್ರವೇಶತೆ ಯಾದುಂಡು ಪಂದು ತೆರಿಪೋಡಾಪುಂಡು. ಅತ್ತಂಡ ತೆರಿಯೋಡಾಪುಂಡು. ಒಂಜೆ ಇಲ್ಲಲು ಪತಿ ಹಂಸಾದು ಇತ್ತರಡ ಪತ್ನಿ ಜಾನನು ದೆತೊಂಡಿಜಿ ಪಂದಿತ್ತಂಡ ಕಷ್ಟ ಆಪುಂಡು. ಸಹನೆ ಮಲ್ಪೊಡಾಪುಂಡು. ಮೊಕಲ ಅದೃಷ್ಟಡು ಇಜ್ಜಿ ಪಂದು ತೆರಿಯೊಂಡಾಪುಂಡು. ಮಾತೆರ್ಲ ದೈವಿ ಕುಲತಕಲಾದು ಆಪುನಕ್ಲತ್ ಏರು ಆಪುನಕ್ಲಾದುಲ್ಲೆರೋ ಅಕುಲೆ ಆಪೆರು. ಮಸ್ತ್ ಜಂತ ಹಾಲು ಚಲನೆ ದೂರುಲು ಬಾಬನ ಕೈತಲು ಬರ್ಪುಂಡು. ಐನರ್ದವರ ಬಾಬಾ ಪ್ರತಿನಿತ್ಯಲ ಪನೊಂದುಪ್ಪೇರು ಜೋಕ್ಲೆ ತಮ್ಮ ದಿನಚರಣೆ ರಾತ್ರಿಡು ತೂವೊನ್ಲೆ ಇನಿಯಾನು ಒವ್ವೆ ಅಸುರಿ ಕರ್ಮನಂತು ಮಲ್ತಿಜತ್ತೆ. ಬಾಬಾ ತೆರಿಪೇರು ಜೋಕ್ಲೆ ಎಂಚಿನ ಮಾತ ತಪ್ಪುನು ಮಲ್ತದೆರೋ ಐನು ಸತ್ಯವಾದ ತೆರಿಪರೆ. ಎರಾಂಡಲ ಕಠಿಣ ತಪ್ಪುನು ಮಲ್ಪೇರು ಪಂದಿತ್ತಂಡ ಐನು ಕೂಡ ವೈದ್ಯರಿಗೆ ಅತ್ತಂಡ ಡಾಕ್ಟರ್ನಕ್ಲೆಗೆ ತೆರಿಪೇರು ಸಂಕೋಚ ಆಪುಂಡು. ದೇಪಂಡ ಮರ್ಯಾದೆ ಕಲೆಪುಂಡತ್ತೆ. ತೆರಿಪವಂದೆನೆ ಉಪ್ಪುನೆರ್ದವರ ನಷ್ಟ ಉಂಡಾದುಪ್ಪುಂಡು. ಮಾಯೆ ಈ ರೀತಿ ಪೆಟ್ಟನ್ನು ಕೊರ್ಪುಂಡು. ಒಂಜೇ ಸಾರಿ ಸತ್ಯನಾಶ ಮಲ್ತು ಬಿಡ್ಕೊಂಡು ಮಾಯೆ
ಮಸ್ತ್ ಪ್ರಬಲವಾದುಂಡು. ಪಂಚ ವಿಕಾರದ ಮಿತ್ರ ಜಯ ಪಡೈಜೇರು ಬಂದಿತ್ತಂಡ ಬಾಬಾ ತಾನ ಎಂಚಿನ ಮಲ್ಪೇರು. ಬಾಬಾ ದೇವಪೇರು ಯಾನ ದಯ ಹೃದಯಾದುಲ್ಲೆ ಮಹಾಕಾಲಲಾದುಲ್ಲೆ ಪತಿತ ಪಾವನ ಬತ್ತದ ಪಾವನಾದ ಮಲ್ಪಲೆ ಬಂದು ಏನಲ್ಲ ಇದು ಲೆಪ್ಪೇರು. ಇಂಕ್ ರಡ್ಡು ಪುದರ್ಲು ಪುನತ್ತೆ ಎಂಚ ದಯ ಹೃದಯಾದುಲ್ಲೆ ಬೊಕ್ಕ ಮಹಾ ಅತ್ತಂದ ಮಹಾಕಾಲಾದುಲ್ಲೆ ಪನ್ಪುನ ಪಾತ್ರನು ಇತ್ತೆ ಅಭಿನಯ ಮಲ್ತೊಂದುಲ್ಲೆ. ಮುಳ್ಳುನು ಪೂವಾದ ಮಲ್ಪ ಐನರ್ದವರ ನಿಕಲ್ನ ಬುದ್ಧಿಡಿ ಆ ಖುಷಿ ಉಂಡು. ನಿಕಲು ಮಾತೆಲ್ಲ ಪಾರ್ವತಿಯಾದುಲ್ಲರು ನಿಕಲು ಇತ್ತೆ ಏನಾನು ಒರಿಯನ ನೆನಪು ಮಲ್ಪೊಡು. ಐದು ನಿಕಲು ಅಮರಪುರಿಟ್ಟು ಪೋಪರು ಬೊಕ್ಕ ನಿಕಲ್ನ ಪಾಪಲು ನಾಶ ಆಪುಂಡು. ಆ ಸ್ಥೂಲ ಯಾತ್ರೆ ಹಿಡಿದು ನಿಕಲ್ನ ಪಾಪಲು ನಾಶ ಆದ ಪೂಜಿಂದು ಭಕ್ತಿ ಮಾರ್ಗದ ಯಾತ್ರೆಯಾದುಂಡು. ನಿಕಲ್ನ ಖರ್ಚು ಎಂಚ ನಡಪುಂಡು ಪಂದು ಕೆಲವರು ನಿಕಲು ಜೋಕುಲಿನ ಪ್ರಶ್ನೆ ಮಲ್ಪರಾಂಡ ಎಂಕುಲು ಈ ರೀತಿಯಾದ ಪ್ರತ್ಯುತ್ತರನು ಕೊರ್ತಾ ಪನ್ಪುನ ಸಮಾಚಾರವನ್ನು ಏರ್ಲ ತೆರಿಪೋಜರು. ಈತ ಮಾತ ಜೋಕುಲು ಬ್ರಹ್ಮನ ಸಂತಾನ ಬ್ರಾಹ್ಮಣರುಲ್ಲೇ ಪಂದು ಎಂಕುಲು ಎಂಕ್ಲೆಗಾದ ಖರ್ಚು ಮಲ್ತೊಂದುಲ್ಲತ್ತೆ. ರಾಜಧಾನ್ಯಲ ಸಹ ಶ್ರೀಮತದ ಅನುಸಾರ ಎಂಕುಲು ಎಂಕ್ಲೆಗಾದ ಸ್ಥಾಪನೆ ಮಲ್ತೊಂದುಲ್ಲ. ಎಂಕುಲೆ ರಾಜ್ಯನು ಮಲ್ಪ ರಾಜ್ಯೋಗುನು ಎಂಕುಲೆ ಕಲ್ಪವ ಬಂದು ಐದವರ ಐತ ಖರ್ಚನ್ನು ಎಂಕುಲೆ ಮಲ್ಪ. ಶಿವಬಾಬಾ ಅಂತೂ ಅವಿನಾಶಿ ಜಾನ್ ರತ್ನದ ದಾನ ಕೊರ್ಪೇರು. ಇಂದಿರ್ದು ಎಂಕುಲು ರಾಜ್ಯರುಗಳ ರಾಜ್ಯರಾಪ ವಾ ಜೋಕುಲು ಓದ್ವಿರೋ ಅಕುಲೆ ಖರ್ಚು ಮಲ್ಪಿರತ್ತೆ. ತೆರಿಪೌಡು ಎಂಕುಲ ಖರ್ಚಿನ ಎಂಕುಲೆ ಮಲ್ಪ ಎಂಕುಲು ಏರಿರ್ತಲ ಭಿಕ್ಷೆ ಅತ್ತನ ನಟ್ಟುಜ ಅತ್ತನ ಸುಲ್ಕೊಂಡು ಎತ್ತುನುಜ ಅಂದ ಮಕ್ಕಳು ಈ ರೀತಿ ಏನು ಇರಂದಿತ್ತಂದ ಜೋಕುಲು ಬರಪೇರು. ಐನರ್ದವರನೆ ಬಾಬಾ ತೆರಿಪದೇರು ಇಡೀ ದಿನೋಟು ವಾ ಸೇವೆ ಮಲ್ಪರೋ. ಐನು ರಾತ್ರಿಡು ಬಾಬಾಗ ಸತ್ಯವಾದ ತೆರಿಪೋಡು ಮಸ್ತ್ ಜನ ಬರ್ಪೇರು. ಅಕಲು ಮಾತೆಲ್ಲ ಪ್ರಜೆಕುಲು ಆಪೇರು ಅಂಡ ಶ್ರೇಷ್ಠ ಪದವಿನ ಪ್ರಾಪ್ತಿ ಮಲ್ಪನ್ನಕಲು ಮಸ್ತ್ ಕೆಲವರೇ ಇರ್ಲೇರು. ಕೆಲವರೇ ರಾಜರಾಪೇರು ಸಾಹುಕಾರರು ಕೆಲವರೇ ಆಪೇರು. ಒರಿ ಲೆಕ್ಕನೆ ಮಸ್ತ್ ಜನ ಬಡವೆ ಆಪೇರು. ಮುಲ್ಪಲ ಸಹ ಅಂಚೆನೆ ಐದವರ ದೈವಿ ಪ್ರಪಂಚೋಡ್ಲ ಅವು ಈ ರೀತಿ ಉಪ್ಪೇರು. ರಾಜಧಾನಿ ಸ್ಥಾಪನೆ ಯಾವಂದುಂಡು ಅಕ್ಲೆಡ ನಂಬರ್ ವಾರು ಮಾತೆರ್ಲ ಬೋಡು ಬಾಬಾ ಬತ್ತದ ರಾಜಯೋಗನು ಕಲ್ಪದು ಆದಿ ಸನಾತನ ದೈವಿ ರಾಜಧಾನಿದ ಸ್ಥಾಪನೆ ಮಲ್ಪವರು. ದೈವಿ ಧರ್ಮದ ರಾಜಧಾನಿತ್ತಂದು ಇತ್ತೆಜ್ಜಿ ಬಾಬಾ ತೆರಿಪೇರು ಯಾನು ಕೂಡ ಸ್ಥಾಪನೆ ಮಲ್ಪ ಐದವರ ಬೇತಕ್ಲಿ ತೆರಿಪೇರು ಚಿತ್ರುಳ್ಳ ಸಹ ಆತು ಪೊರ್ಲಾದುಪ್ಪುಂಡು. ಬಾಬಾನ ಮುರಳಿನ ಪನ್ಪೇರು ದಿನ ಪ್ರತಿದಿನ ಕಲಿಯಲಕ್ಕನೆ ಐಟು ಹೊಸತನ ಬರೊಂದು ಪೋಪುಂಡು. ನಿಕುಲು ತಮ್ಮ ಸ್ಥಿತಿನ ತೂವೊಂದು ಪುಲೆ ಐಟು ಬದಲಾವಣೆ ಒಂದು ಪೋಪುಂಡು. ಬಾಬಾ ಬತ್ತದು ಕೆಸರ್ದು ಪಿದೈ ದೆಪ್ಪೇರು. ಈ ರೇತು ಪಿದೈ ದೆಪ್ಪುನ ಸೇವೆ ಮಲ್ಪೇರು ಆತು ಶ್ರೇಷ್ಠ ಪದವಿನ ಪಡಿಪೇರು. ನಿಕುಲು ಜೋಕುಲಂತೂ ವರಾಣಿ ಕ್ಷೀರ ಖಂಡವಾದುಪ್ಪುಡು. ಬಾಬಾ ಮುಲ್ಪ ಸತ್ಯ ಯುಗೊಡ್ದುಲ ನಿಕುಲೇನು ಶ್ರೇಷ್ಠ ಆದ ಮಲ್ಪೇರು. ಈಶ್ವರ ಬಾಬಾನೆ ಓದವೇರು ಐದವರ ಆಕ್ಲಿಗೆ ತಮ್ಮ ವಿದ್ಯೆದ ಸೌರ್ಯವನ್ನು ತೋಜ್ಪೌಡು. ಅಪಗನೆ ಬಾಬಾ ಬಲಿಹಾರಿ ಆಪೇರು. ಇಂದು ಹೃದಯಡು ಬರುಡು ಬಾಬಾ ಕೇವಲ ಇಂಕ್ಲಿತ್ತ ಭಾರತ ಸ್ವರ್ಗವಾದ ಮಲ್ಪನ ಕಾರ್ಯನ ಮಲ್ಪ ಈ ನೌಕರಿ ಇತ್ಯಾದಿನಂತೂ ಮಲ್ತೊಂದೆ ಉಪ್ಪ. ಐನದವರ ಸುರುಕು ತಮ್ಮ ಎಂಕಲ್ನ ಉನ್ನತಿಯನ್ನ ಅಂಡಲ ಮಲ್ತೊನಡು ಇದು ಮಸ್ತ್ ಸಹಜವಾದುಂಡು. ಮನುಷ್ಯರು ಮಾತೆಲ್ಲ ಮಲ್ಪೋರು ಗೃಹಸ್ಥ ವ್ಯವಹಾರಡಿತದ ರಾಜ್ಯ ಪದವಿನ ಪಡೆಯೋಟ ಹಾಕೊಂಡು ಐನದವರ ನಿತ್ಯಲ್ಲ ತಮ್ಮ ಲೆಕ್ಕ ಪತ್ರವನ್ನು ದೆಪ್ಪುಲೆ ಇಡೀ ದಿನದ ಲಾಭವಕ್ಕ ನಷ್ಟವನ್ನು ದೆಪ್ಪುಲೆ ಲೆಕ್ಕ ಪತ್ರವನ್ನು ದೆಪ್ಪಂದೆ ನಿಕ್ಲೇನು ಸುಧಾರಣೆ ಮಲ್ತೊನ್ನೋ ಮಸ್ತ್ ಕಷ್ಟ ಸಾಧ್ಯ. ಬಾಬನ ಪಾತ್ರನು ಪಾಲಿಸನೆ ಹೆಜ್ಜೆ ಐನರ್ದವರ ಏರೆಗಳ ಎಂಕುಲು ದುಃಖನು ಕೊರ್ತಿ ಜತ್ತೆ ಬಂದು ನಿತ್ಯಲ ನಿಕ್ಲೇನು ತೂವನುಡು. ಪದವಿ ಮಸ್ತ್ ಉನ್ನತವೈನಾದುಂಡು ಅಪಾರ ಸಂಪಾದನೆ ಉಂಡು. ಇಜ್ಜಿ ಬಂದಿತ್ತಂದ ಬುಲಿಪೋಡಾಪುಂಡು ಎಂಚ ಸ್ಪರ್ಧೆ ಇಪ್ಪುಂಡತ್ತೆ. ಕೆಲವರು ಲಕ್ಷಾಂತರ ರೂಪಾಯಿನ ಸಂಪಾದನೆ ಮಲ್ಪೇರು. ನನ್ನ ಕೆಲವರು ಅಂಚನೆ ಒರಿವೇರು. ಈತೆ ನಿಕಲ್ ನಾವು ಈಶ್ವರಿ ಸ್ಪರ್ಧೆಯಾದುಂಡು. ಇಂದೆಟು ಒವ್ವೆ ಸ್ಥೂಲವಾದ ಬಲಿಪೋಡು ಬಂದಿಜ್ಜಿ ಕೇವಲ ಬುದ್ಧಿರ್ದು ಪ್ರಿಯವಾಯಿನ ಬಾಬನು ನೆನಪು ಮಲ್ಪೋಡಾಪುಂಡು. ಎಂಚಿನನೆ ತಪ್ಪಾಂಡ ತಕ್ಷಣ ಐನ ತೆರಿಪದು ಬಿಡೋಡು. ಬಾಬಾ ಎಂಕ್ಲರ್ದು ಈ ತಪ್ಪಾಂಡು ಕರ್ಮೇಂದ್ರಿಯರ್ದು ಈ ತಪ್ಪು ಮಲ್ತ ಬಾಬಾ ತೆರಿಪೇರು ಸರಿ ತಪ್ಪುನು ಆಲೋಚನೆ ಮಲ್ಪನ ಬುದ್ಧಿ ತೆಗೆದು ಐದವರ ಇತ್ತೆ ತಪ್ಪು ಕೆಲಸವನ್ನು ಮಲ್ಪೊರ್ಚಿ ತಪ್ಪು ಕೆಲಸವನ್ನು ಮಲ್ತದು ಐದು ಬೊಕ್ಕ ಬಾಬಾ ಇನ್ನೇನು ಕ್ಷಮೆ ಮಲ್ಪಲೆ ಬಂದು ಪನ್ಪೇರು. ದೇಪಂಡ ಬಾಬಾ ಇತ್ತೆ ಕೇಂದ್ರಗಾದ ಮುಲ್ಪ ಕುಲ್ದೇರು ಎಂಚಿನನೆ ತಪ್ಪು ಮಲ್ಪನಾಂಡ ತಕ್ಷಣ ಬಾಬಾ ತೆರಿಪಲೆ ಅತ್ತನ ಬರಲೆ. ಬಾಬಾ ಏನಾರ್ದು ಕೆಟ್ಟ ಕೆಲಸ ನಡತಂದು ಬಂದು ಸತ್ಯವಾದ ಪಂಡಡ ನಿಕಲ್ನ ವರ್ಧ ಪಾಪ ಕಳೆ ಉಂಡು. ಅಂಚ ಬಂದು ಪಂಡದು ಯಾನ ಕೃಪೆ ಮಲ್ಪೆ ಬಂದತ್ತು ಮುಲ್ಪ ಕ್ಷಮೆ ಅತ್ತಂದ ಒಂಜಿ ಪೈಸೆದಾತಲ ಕೃಪೆತ ಪಾತೆರಿಜ್ಜಿ ಮಾತೆಲ್ಲ ಸಹ ನಿಕಲೇನು ಸುಧಾರಣೆ ಮಲ್ತೊಂಡಾಪುಂಡು. ಬಾಬನ ನೆನಪೊಡ್ದು ವಿಕರ್ಮಲು ವಿನಾಶ ಆಪುಂಡು. ಪಿರವದ ಲೆಕ್ಕಾಚಾರವುಳ್ಳ ಸಹ ಯೋಗ ಬಲೊಡ್ದು ತುಂಡಾಪುಂಡು. ಬಾಬನ ಜೋಕ್ಲಾಯಿ ಬೊಕ್ಕಲ ಸಹ ಬಾಬನ ನಿಂದನೆ ಮಲ್ಪೊರ್ಚಿ ಸದ್ಗುರುನ ನಿಂದಕರಿಗೆ ಪದವಿ ತಿಕ್ಕುಜಿ ನಿಕಲಿಗೆ ಮಸ್ತ್ ಶ್ರೇಷ್ಠ ಪದವಿ ತಿಕ್ಕೊಂಡು ಪೇತ ಗುರುಕುಲ್ನ ಕೈತಲು ಒವ್ವೆ ಪದವಿ ರಾಜ್ಯ ಪದವಿ ಇಜ್ಜಿ ಮುಲ್ಪ ನಿಕಲ್ನ ಗುರಿಧ್ಯೇಯ ಉಂಡು. ಭಕ್ತಿ ಮಾರ್ಗಡು ಒವ್ವೆ ಗುರಿಧ್ಯೇಯ ಉಪ್ಪುಜಿ ಒಂಜಿ ವೇಳೆ ಇತ್ತಂಡಲ ಸಹ ಅಲ್ಪ ಕಾಲಗಾದ ಆತೆ 21 ಜನ್ಮದ ಸುಖವಲ್ಪ ಮುಲ್ಪದ ಅಲ್ಪ ಸುಖವಲ್ಪ ಕಾಸರ್ದು ಸುಖ ತಿಕ್ಕೊಂಡು ಪಂಡತ್ತು ಎತ್ತೊಂಜಿ ದುಃಖ ಆಪುಂಡು.
ತೆರಿವಲ್ಲೆ ಆಂಡಲ ಆಸ್ಪತ್ರೆಯನ್ನು ಕಟ್ಟಾಗಿರ ಪಂದಿತ್ತನ ನನೊಂಜಿ ಜನ್ಮಡು ರೋಗ ಕಡಿಮೆ ಆಪುಂಡು. ಹೆಚ್ಚ ವಿದ್ಯೆಲ ತಿಕ್ಕುಂಡು ಧನ ತಿಕ್ಕುಂಡು ಪಂಡತ್ತು ಐಕಾದು ಕೂಡ ಮಾತೆಲ್ಲ ಮಲ್ಪೊಡಾಪುಂಡು ಆಂಡಲ ಧರ್ಮಶಾಲೆಯನ್ನು ಕಟ್ಟಾಯಿರಡ ನನೊಂಜಿ ಜನ್ಮಡು ಮಹಲ್ ತಿಕ್ಕುಂಡು. ಆಂಡಾಕುಲು ಆರೋಗ್ಯವಂತ ಆದುಪ್ಪೇರು ಪಂದತ್ತು ಬಾಬಾ ಎತ್ತೊಂಜಿ ಪಾತೆರನ್ನು ತೆರಿಪೇರು. ಈ ಪಾತೆರನು ಕೆಲವರು ಎಡ್ಡೆ ತೆರಿಯೊಂದು ಬೇತೆಕ್ಲೆಲ್ಲ ತೆರಿಪೇರು. ನನ್ನ ಕೆಲವರು ತೆರಿವಿನ ಹೆಜ್ಜೆ ಐನೆಡ್ದವರ ಪ್ರತಿನಿತ್ಯಲ ಲೆಕ್ಕ ಪತ್ರೊಂದು ತೆಪ್ಪುಲೆ ಇನಿ ಯಾನು ಆ ಪಾಪನು ಮಲ್ತೆ ಈ ಪಾತೆರಡು ಅನ್ನುತ್ತೀರ್ನಾಯೆ ಐಕ್ ಬಾಬಾ ಸಲಹೆ ಕೊರ್ಪೇರು. ಇಂಚಿನ ಕೆಲಸನು ಮಲ್ಪೆರ ಬಲ್ಲೆ ನಿಕುಲು ತೆರಿವಂದರ ಇತ್ತ ಎಂಕುಲು ಸ್ವರ್ಗುಡು ಪೋಪ ಅಂಡ ನಿಕುಲು ಜೋಕ್ಲೆಗವು ನಶೆಯರು ನೆನ ಇಜ್ಜಿ ಈ ಬ್ರಹ್ಮ ಬಾಬಗಂತೂ ಎತ್ತೊಂಜಿ ಖುಷಿಯುಂಡು. ಯಾನು ಪ್ರಾಯದಾದುಲ್ಲೆ ಈ ಶರೀರನು ಬುಡ್ದು ಪೋದು ಯಾನು ರಾಜಕುಮಾರ ಆಪೆ ನಿಕುಲ ಸಹ ಬೆರ್ನಂಚನೆ ಓದುಲೆ ಐದವರ ಖುಷಿತನ ಶೇರುಡು. ಅಂಡ ಬಾಬನು ನೆನಪೆ ಮಲ್ಪುಜಿರು ಬಾಬಾ ಏತೊಂಜಿ ಸಹಜವ ತೆರಿಪೇರು. ಆಂಗ್ಲ ಭಾಷೆ ಇಂಚಿನೇನು ಓದುನೆಟ್ಟು ಏತೊಂಜಿ ತರೆ ಹಾಲು ಮಲ್ತೊಂದು ಮಸ್ತ್ ಕಷ್ಟ ಅದು ಪುನಾಂಡ ಈ ಜ್ಞಾನ ಮಸ್ತ್ ಸಹಜವಾದುಂಡು. ಈ ಆತ್ಮಿಕ ವಿದ್ಯೆರ್ದು ನಿಕುಲು ಶೀತಲ ಅದು ಬಿಡ್ಪರು. ಐನದವರ ನಿಕುಲು ಕೇವಲ ಬಾಬನು ನೆನಪು ಮಲ್ತೊಂದು ಪುಲೆ ಆಪಗ ಒರಾನೆ ಮಾತ ಅಂಗೋಲ ಶೀತಲ ಅದು ಬಿಡ್ಪುನು. ಶರೀರ ಅಂತೂ ನಿಕ್ಲೆಗೆ ಉಂಡತ್ತೆ. ಶಿವ ಬಾಬಾಗ ತಮ್ಮದೇ ಐನಂಚಿನ ಶರೀರ ಇಜ್ಜಿ ಶ್ರೀಕೃಷ್ಣಗ ಅಂಗಲುಂಡು. ಕೃಷ್ಣನ ಅಂಗಲಂತೂ ಶೀತಲದೇ ಉಂಡು. ಐನದವರ ಕೃಷ್ಣನ ಪುದರ್ನ ದಿದು ಬಿಡ್ತೇರಿ ಇತ್ತೆ ಆಕಲ ಸಂಘ ಎಂಚ ಮಲ್ಪುನಿ ದೇಪಂಡ ಕೃಷ್ಣ ಉಪ್ಪುನಿ ಸತ್ಯವುಗುಟ್ಟು ಆಕಲನ ಅಂಗ ಅಂಗಲ್ನ ಸಹ ಶೀತಲ ಅದು ಏರು ಮಲ್ತೇರು. ಇಂದಿನ ನಿಕುಲು ಇತ್ತೆ ತಿರಿವಂದರು ಐನದವರ ನಿಕುಲು ಜೋಕುಲ ಸಹ ಮಸ್ತ್ ಧಾರಣೆ ಮಲ್ಪೊಡು. ಪೆಟ್ಟು ಲಡೆ ಮಲ್ಪುಲೆಕಜ್ಜಿ ಸತ್ಯನೇ ಪನ್ನುಡಾಪುಂಡು. ಸುಳ್ಳು ಪನ್ಪುನೇರ್ದವರ ಸತ್ಯನಾಶ ಆದ ಬಿಡ್ಪುಂಡು. ಬಾಬಾ ನಿಕುಲು ಜೋಕ್ಲಿಗೆ ಮಾತ ಪಾತೆರನ್ನು ತೆರಿಪೇರು. ಇಂಚಿನ ಎಡ್ಡೆಡ್ಡೆ ಚಿತ್ರನು ಮಲ್ಪಲೆ ಅವು ಮಾತೆರ್ನ ಕೈತಲ್ಲ ಪಾಡು. ಒವ್ವೇ ಎಡ್ಡೆ ವಸ್ತುನು ತುಯ್ಯರಡ ನಿಕುಲ ಸಹ ಪೋದು ತೂಲೆ ಪಂದು ಪನ್ಪೇರು. ಅಂಚನೆ ಮುಲ್ಪ ತಿರುಪದು ಕೊರುಪು ನಕುಲ ಸಹ ಬುದ್ಧಿವಂತಿರುಪೋಡು ಸರ್ವಿಸ್ ಮಲ್ಪುನೇನು ಕಲ್ಪೊಡಾಪುಂಡು. ತಮ್ಮ ಸಮಾನ ಅದು ಮಲ್ಪನ ಎಡ್ಡೆ ಬ್ರಾಹ್ಮಣಿಯರು ಬೋಡು ಏರು ತಮ್ಮ ಸಮಾನ ಮ್ಯಾನೇಜರ್ಸ್ನು ಮಲ್ಪೇರು. ಆಕುಲೆಗ್ ಎಡ್ಡೆ ಬ್ರಾಹ್ಮಣಿಯರು ಪಂದು ಪನ್ನೊಡಾಪುಂಡು. ಆಕುಲು ಶ್ರೇಷ್ಠ ಪದವಿನ ಪಡೆಪೇರು. ಇಂದೆಟ್ಟು ಬೇಬಿ ಬುದ್ಧಿ ಪೆರಬಲ್ಲಿ ಪಂಡ ಜೋಕ್ಲಾಟಿಗೆ ಪೆರಬಲ್ಲಿ ಒಂಜಿ ವೇಳೆ ಇತ್ತಂಡ ದಕದು ಒಯ್ತೊಂದು ಪೋಪೇರು. ರಾವಣ ಸಂಪ್ರದಾಯತೆ ಐನದವರ ಇಂಚಿನ ಬ್ರಾಹ್ಮಣಿಯರನ್ನು ತಯಾರು ಮಲ್ಪಲೆ ಆಕುಲು 5 ಬೊಕ್ಕ ಸೇವಾ ಕೇಂದ್ರ ಸಮ್ಮೇಳನ ಮಲ್ಪಲೆ ಕೊಪ್ಪೊಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋಡ್ದು ತಿರುಗಿದ ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಬಾಬಾಗು ತಮ್ಮ ವಿದ್ಯೆದ ಶೌರ್ಯವನ್ನು ತೋಜ್ಪೋಡಾಪುಂಡು. ಭಾರತ ಸ್ವರ್ಗವಾದ ಮಲ್ಪನ ಕಾರ್ಯಡು ಉಪ್ಪೋಡಾಪುಂಡು. ಸುರುಕು ತಮ್ಮ ಉನ್ನತಿದ ವಿಚಾರ ಮಲ್ಪೊಡಾಪುಂಡು. ಕ್ಷೀರ ಖಂಡವಾದ ಉಪ್ಪೋಡಾಪುಂಡು. ರಡ್ಡು ಓವೇ ತಪ್ಪಾಂಡ ಬಾಬರ್ದು ಕ್ಷಮೆಕೆಯಲ್ಲೇ ನಿಕ್ಲೆ ಸುಧಾರಣೆ ಮಲ್ತೊನಡಾಪುಂಡು. ಬಾಬಾ ಕೃಪೆ ತೋಜ್ಪೋಜೇರು. ಬಾಬನ ನೆನಪಡ್ದು ವಿಕರ್ಮಗಳು ವಿನಾಶ ಮಲ್ತೊನಡಾಪುಂಡು. ಓವೇ ನಿಂದನೆ ಮಲ್ಪನಂಚಿನ ಕರ್ಮನು ಮಲ್ಪರಬಲ್ಲಿ ವರದಾನ ಜ್ಞಾನ ಪೂರ್ಣತೆದ ವಿಶೇಷತೆದ ಮೂಲಕ ಸಂಸ್ಕಾರದ ಘರ್ಷಣೆದ ರಕ್ಷಣೆ ಮಲ್ಪನಂಚಿನ ಕಮಲ ಪುಷ್ಪ ಸಮಾನ ನ್ಯಾರ ಅತ್ತನ ಸಾಕ್ಷಿಭಾವ ಸಂಸ್ಕಾರವಂತೂ ಅಂತ್ಯದ ಮುಟ್ಟಲ ಆಕಲದ ಆಸೆಯಾದಪ್ಪುಂಡು. ಕೆಲವರ್ನವು ರಾಜನ ಸಂಸ್ಕಾರ ಬದಲಾವಡು ಪಂದು ಇಂದೆ ಕಾದು ಕಾಪೊಡ್ಸಿ ಅಂಡ ಎನ್ನ ಮಿತ್ತು ಏರ್ನನೆ ಸಂಸ್ಕಾರದ ಪ್ರಭಾವ ಪೂರಂದೆಪ್ಪಡು. ದೇಪಂಡ ಒಂಜಿ ಪ್ರತಿಯೊರಿಯನ ಸಂಸ್ಕಾರ ಭಿನ್ನವಾದುಂಡು. ನಾನೊಂಜಿ ಮಾಯೆ ಕೂಡ ರೂಪ ಬದಲಾವಣೆ ಮಲ್ತೊಂದು ಬರ್ಪುಂಡು. ಐನದವರ ಓವ್ವೆ ಪಾತೆರದ ನಿರ್ಣಯ ಮರ್ಯಾದೆದ ಗೆರೆತ ಉಲೈಗಿರು ಇತ್ತೊಂದು ಮಲ್ಪುಲೆ ಭಿನ್ನ ಭಿನ್ನ ಸಂಸ್ಕಾರಗಳು ಇತ್ತುಂಡಲ ಘರ್ಷಣೆ ಇಜ್ಜಂದೆಪ್ಪಡು. ಐಕಾದ ಜ್ಞಾನಪೂರ್ಣಾದು ಕಮಲ ಪುಷ್ಪ ಸಮಾನ ನ್ಯಾರ ಅತ್ತನ ಸಾಕ್ಷಿಯಾಲೆ. ಸ್ಲೋಗನ್ ಹಠ ಬೊಕ್ಕ ಪರಿಶ್ರಮ ಮಲ್ಪುನ ಬದಲು ರಮಣೀಕತೆರ್ದು ಪುರುಷಾರ್ಥ ಮಲ್ಪುಲೆ. ಅವ್ಯಕ್ತ ಸೂಚನೆ ಆತ್ಮಿಕ ಘನತೆ ಬೊಕ್ಕ ಪವಿತ್ರತೆದ ವ್ಯಕ್ತಿತ್ವನ ಧಾರಣೆ ಮಲ್ಪುಲೆ. ಪವಿತ್ರತೆ ಸುಖ ಶಾಂತಿದ ಜನನಿಯಾದುಂಡು. ಅಲ್ಪ ಪವಿತ್ರತೆ ಉಂಡ ಅಲ್ಪ ಸುಖ ದುಃಖ ಶಾಂತಿ ಬರ್ರೆ ಸಾಧ್ಯ ಇಜ್ಜಿ ಚೆಕ್ ಮಲ್ಪುಲೆ. ಸದ ಸುಖದ ಹಾಸಿಗೆದ ಮಿತ್ತು ಆರಾಮಡ್ದು ಪಂಡ ಶಾಂತ ಸ್ವರೂಪಡು ವಿರಾಜಮಾನ ಆದುಪ್ಪರ ಉಲೈಗೆ ಎಂಚಿನ ದಯಗ್ ಬೊಕ್ಕ ಎಂಚ ಪನ್ಪುನೆತ ದ್ವಂದ್ವ ಒಪ್ಪುಂಡೆ ಅತನ ಈ ದ್ವಂದ್ವರ್ದಲ ದೂರ ಸುಖ ಸ್ವರೂಪ ಸ್ಥಿತಿ ಟುಪ್ಪರು ಚ. ಓಂ ಶಾಂತಿ.